Tulu ಬಾಂಧವರೆಗ್ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡ್ ಪೊಸಬುಲೆನ್ ಇಲ್ಲಗ್ ಎದುಕೊನ್ನ ಪರ್ಬ ತುಳುನಾಡುದ ಕೊರಲ ಪರ್ಬದ ಬಗ್ಗೆ ಒಂತೆ ತೆರಿಯೊನುಗ. ಕೊರಲ ಪರ್ಬ ಪಂಡ ಒಂಜಿ ಪ್ರಕೃತಿ ಆರಾಧನೆದ ಪರ್ಬ. ಪ್ರಕೃತಿನ್ ಬುಡ್ದು ತುಳುವೆರ್ನ ವಾ ಪರ್ಬಲ ಇಜ್ಜಿ. ಬೆನ್ನಿಡೆ ಬದುಕು ಕಟಿನ ನಮ್ಮ ಹಿರಿಯಕುಲು ಬೆನ್ನಿಗ್ ಸಂಬಂಧಪಟ್ಟಿಲೆಕ್ಕ ಇತ್ತಿನ ಮಾತಾ ವಿಷಯಲೆಡ್ ದೇವೆರೆನ್ ತೂಯೆರ್. ಕಾಯಕವೇ ಕೈಲಾಸ ಪಂಡಿಲೆಕ್ಕ. ತುಳುವೆರೆಗ್ ಅರಿಬಾರೆ ಪೊಲಿ ಪೊಲ್ಸು, ಅರಿಬಾರೆ ಸಂಪೊತ್ತು. ಮರಿಯಾಲದ ಬೆನ್ನಿ ಬೆನ್ಕೆದ ಬೆಸರ್ಪುಗು ಒಂಜಿ ಕುಷಿ ಕೊರ್ಪಿನ ಮಾಮಲ್ಲ ಗೌಜಿದ ದಿನ ಕೊರಲ ಪರ್ಬ ಅಂದ್ ಪಂಡ ತಪ್ಪಾವಂದ್. ಕೊರಲ ಪರ್ಬೊನು ಕೆಲವೆರ್ ಚೌತಿದಾನಿ ಮಲ್ತ್ ಮುಗಿಪುವೆರ್, ಕೆಲವೆರ್ ನೋಂಪುದಾನಿ ಕಟ್ಟುವೆರ್. ನವರಾತ್ರಿದ ದಿನೊಕುಲೆಡ್ಲ ಕೊರಲ್ ಕಟ್ಟುವೆರ್. ಕನ್ಯೊಡ್ದು ಬೊಕ್ಕ ಕೊರಲ್ ದಿಂಜಾವುನ ಕಟ್ಟ್ ನಮ್ಮ ತುಳುವೆರೆಡ ಇಜ್ಜಿ. ತುಳುವೆರ್ ಬಾರ್ ಬುಲೆಕ್ ದೇವೆರೆ ಸ್ಥಾನ ಕೊರ್ತೆರ್. ಪುಲ್ಯಕಾಂಡೆ ದೈವ ದೇವೆರೆಗ್ ಕೈ ಮುಗಿದ್ ಪರ್ಕತ್ತಿ ಪತ್ತೊಂದು ಕಂಡದಡೆಗ್ ಪೋದು ಮೂಜಿ ಸೂಡಿ ಕೊರಲ್ ಕೊಯ್ಯೊಡು. ಕೊರಲ್ ಕೊಯ್ನಗಲ ಮೂಜಿ ಸರ್ತಿ ಪೊಲಿ ಲೆಪ್ಪುನ ಕಟ್ಟ್ ಉಂಡು. ಅಂಚ ಕೊಯ್ನ ಕೆಯ್ತ ಸೂಡಿಡ್ ಒಂಜೆನ್ ಬನತ ಪಕ್ಕಿಲೆಗ್ ದೀಪಿನ ಕಟ್ಟ್ ಕೆಲವು ಕಡೆಟ್ ಉಂಡು. ಇಲ್ಲಗ್ ಕಂತಿನ ಕೊರಲ್ ನ್ ಗುವೆಲ್ದ ಕಟ್ಟೆಡ ಅತ್ತುಡ ತೊಲಸಿ ಕಟ್ಟೆಡ ಅತ್ತುಡ ಪೇರ್ ಬರ್ಪುನ ಮರತ ಗೆಲ್ಲ್ ಡ ದೀಪೆರ್. ಕೊರಲ್ದ ಒಟ್ಟುಡು ಕುಕ್ಕುದ ತಪ್ಪು, ಪೆಲತ ತಪ್ಪು, ಪೊಲಿಬಲ್ಲ್, ಬೆದುರ್ದ ತಪ್ಪು, ತೌತೆದ ಮುಡಿ, ದಡ್ಡಲ್ದ ನಾರ್, ತೇವು, ಪದ್ಪೆ, ಲತ್ತಂಡೆದಂಚಿತ್ತಿನ ಬುಳೆಕುಲೆನ್ಲಾ ದೀಪೆರ್. ಕೊರಲ್ ದಿಂಜಾವುನ ದಿನತಾನಿ ಇಲ್ಲ್ ಅಡಿತ್ದ್ ಸುದ್ದ ಆವೊಡು. ಸೇಡಿಡ್ ಇಲ್ಲ್ ಬಾಕಿಲ್ ಬರೆವೊಡು. ತೊಲಸಿಡ್ ದೀನ ಕೊರಲ್ಗ್ ದೀಪ ದೂಪದ ಪೂಜೆ ಮಲ್ಪುವೆರ್. ಗಂಟೆ ಬೊಟ್ಟುವೆರ್. ಇಲ್ಲದ ಗುರ್ಕಾರೆ ಕೊರಲ್ ತುಂಬೊಂದು ಬನ್ನಗ ಗುರ್ಕಾರ್ತಿ ಕಾರ್ ದೆಕ್ಕುವೊಲು. ಕೊರಲ್ನ್ ಇಲ್ಲ್ ದಿಂಜಾದ್ ಮಣೆಟ್ ದೀದ್ ತಾರಾಯಿ ದರೆಪುವೆರ್. ಆ ಮಣೆತ ಬರಿಟೆ ಉಜ್ಜೆರ್, ಪರ್ಕತ್ತಿ, ಪಾವು ಸೇರ್, ಕೊರಲ್ದ ಮಿತ್ತ್ ಐನ್ ಬಚ್ಚಿರೆ ಒಂಜಿ ಬಜ್ಜೆಯಿಲಾ ದೀಪಿನ ಕ್ರಮ ಉಂಡು. ದೀಪ ದೂಪದ ಆರತಿ ಮಲ್ತ್ದ್ ಅಡ್ಡ ಬೂರುವೆರ್. ಮುಗುಳಿ ಸಂಕೆಡ್ ಕೊರಲ್ನ್ ಕಟ್ದ್ ದೈವದ ಕೋಣೆಗ್, ದೇವೆರೆ ಕೋಣೆಗ್, ಪೆತ್ತದ ಕಿದೆಕ್, ಗುವೆಲ್ದ ದಂಡೆಗ್, ನುಗ, ನಾಯೇರ್, ಪೆಲತ ಮರಕ್, ತಾರೆಗ್ ಕಟ್ಟುವೆರ್. ಇಲ್ಲದ ಮೂಜಿ ಪೊಂಜೋಲು ಒಟ್ಟಾದ್ ಕೊರಲ ಪರ್ಬದ ಉಣಸುದ ಅಟಿಲ್ಗ್ ಕರನ್ ದಿಕ್ಕೆಲ್ ದೀಪಿನ ಪೊರ್ಲ ಕಂಟುದ ಕಟ್ಟ್ ತುಳುವೆರ್ನ. ಕೊರಲ್ದ ಪರ್ಬದ ಉಣಸುಗ್ ಬಿತ್ತಿಲ್ದ ಕಾಯಿ ಕಜಿಪುಲೇ ಆವೊಡು. ಬೆಂಡೆ, ಲತ್ತಂಡೆ, ತಿಮರೆ, ನುರ್ಗೆ, ಅಂಬಡೆ, ತೇವು, ಪದ್ಪೆ, ಪದೆಂಗಿ ಇಂಚ ಊರ್ದ ನಟ್ಟಿಕಾಯಿಗೆ ಮಾನಾದಿಗೆ. ಕೊರಲ್ದ ಉಣಸುನು ಕುಲೆಕ್ಲೆಗ್ ಎರಿಯಾಕ್ಲೆಗ್ ಬಲಸುದು ಅವೆಡ್ದ್ ಬೊಕ್ಕ ಕುಟುಂಬ ಜೋಕುಲು ಒಂಜಾದ್ ಕುಲ್ಲುದು ಉಣಸು ಮಲ್ಪುವೆರ್. ಕೊರಲ್ದ ಉಣಸುನು ಇರೆಟ್ ಬುಡ್ರೆ ಬಲ್ಲೀಂದ್ ಪನ್ಪಿನ ಕ್ರಮ ಉಂಡು. ಕೊರಲ ಪರ್ಬದ ಉಣಸು ಆಯಿ ಬೊಕ್ಕ ಬಚ್ಚಿರೆ ಪೂಲು ತಿನೊಡೇಂದ್ ಪನ್ಪಿನ ಕ್ರಮಲ ತುಳುವೆರೆಡ ಉಂಡು. ಪುದ್ದರುದಾನಿ ಬಾಯಿಗ್ ಬಚ್ಚಿರೆ ಪೂಲು ಪಾಡ್ಜಿಡ ಬಾಯಿಗ್ ಕುದ್ಕೆ ನೂರುನ್ಗೆ ಪನ್ಪಿನ ಪಾತೆರಲ ತುಳುವೆರ್ನ ನಡುಟು ಉಂಡು. ಕೆಲವು ಕಡೆಟ್ ಕೊರಲ ಪರ್ಬದ ರಾತ್ರೆಗ್ ಮೀನ ನುಪ್ಪುದ ಅಟಿಲ್ ಆವೊಡು. ಐಕ್ ಮದು ಪುದ್ದರ್ ಇಂದ್ ಪನ್ಪೆರ್. ಅಂಚೆನೆ ಕೊರಲ ಪರ್ಬದಾನಿ ಪುದ್ದರೆಚ್ಚಿ ನೇಮ ನಡಪುನ ಕ್ರಮಲ ಕೆಲವು ಕಡೆಟ್ ಉಂಡು. ಕೊರಲ ಪರ್ಬ ಕಾವೇರಿ ಸಂಕ್ರಾಂತಿದ ದುಂಬೇ ಮಲ್ಪೊಡು. ಅಮೆ ಸೂತಕ ಬತ್ತ್ಂಡ ಕೊರಲ ಪರ್ಬ ಮಲ್ಪುಲೆಕ್ಕ ಇಜ್ಜಿ. ಕೊರಲ್ ಕೊಯ್ಯೆರೆ ಇಲ್ಲದ ಯಜಮಾನೆ ಕಂಡೊಗು ಜಪ್ಪನಗ ಬಚ್ಚಿರೆ ಪೂಲು ತಿಂದುದೇ ಜಪ್ಪೊಡು. ಕೊರಲ್ ಕಂತುದು ಇಲ್ಲ ದಿಂಜಾವುನ ಮುಟ ಕೊರಲುನು ನೆಲಟ್ ದೀವೆರೆ ಬಲ್ಲಿ. ಇಲ್ಲ್ ದಿಂಜಾವುನಾನಿ ಇಲ್ಲದ ಅತ್ಯಾರುಲೆನಾವಡ್ ಕಾಸ್ ಪಣವಾವಡ್ ಪಿದಯಿ ಕೊರ್ರೆ ಬಲ್ಲಿ. ಕೊರಲ್ ಪರ್ಬದಾನಿ ಇಲ್ಲಗ್ ಬಾಕಿಲ್ ಪಾಡ್ರೆ ಬಲ್ಲಿ. ಬುಡೆದಿ ತೀರ್ದ್ ಇತ್ತ್ಂಡ ಕಂಡನಿ ಕೊರಲ್ ತುಂಬೆರೆ ಬಲ್ಲಿ. ಇಲ್ಲಗ್ ಕೊರಲ್ ಕಟಿ ಬೊಕ್ಕ ಆನಿ ಇಲ್ಲದಗಲು ಬೇತೆ ಇಲ್ಲಗ್ ಪೋದು ಕುಲ್ರೆ ಬಲ್ಲಿ. ಕೊರಲ್ ತುಂಬುನ ಇಲ್ಲದ ಗುರ್ಕಾರೆ ತನ್ನ ಇಲ್ಲದ ಪುದ್ದರ್ ಉಣಂದೆ ಬೇತೆ ಇಲ್ಲದ ಪುದ್ದರ್ ಉನ್ಪಿಲೆಕ್ಕ ಇಜ್ಜಿ. ಇನಿತ ದಿನೊಟು ಬೆನ್ನಿ ಸಾಗೋಳಿ ಮಲ್ಪುನಗಲ್ಲಾ ಕಮ್ಮಿ. ಅಂಚಾದ್ ಕೊರಲ ಪರ್ಬ ಆಚರಣೆದ ರೂಪೊಡು ಮಾತ್ರ ಒರಿದ್ಂಡ್. ಏತೋ ಇಲ್ಲಡ್ ದೇವಸ್ಥಾನೊಲೆಡ, ಗರಡಿಲೆಡ ಕೊರಲ್ ಕಂತ್ದ್ ಕಟ್ಟುವೆರ್. ಏತೋ ಕಡೆಟ್ ಕೊರಲ್ ನ್ಲ ಅಂಗಡಿಲೆಡ್ ಮಾರ್ರೆ ದೀಪೆರ್. ಅಂಚಾದ್ ಇನಿ ಕೊರಲ ಪರ್ಬ ಪನ್ಪಿನವು ಮೂಲ ಅರ್ಥೊನೇ ಕಳೆವೊಂದುಂಡು. ಎಂಚಾಂಡಲ ಕಾಲೊಗು ತಕ್ಕ ಕೋಲ ಕಟ್ಟೊಡತೆ. ಸೊಲ್ಮೆಲು ಬಂಧುಲೆ.